ವೀಕ್ಷಕ ಬಂಧುಲೆಗು ಮೋಕೆದ ಸೊಲ್ಮೆಲು ಪರಶುರಾಮ ಸೃಷ್ಟಿ ಈ ತುಳುನಾಡು ಸಾರತ್ತೊಂಜಿ ದೈವಲು ನೆಲೆಯಾದು ತನ್ನ ಕಲೆ ಕಾರ್ಣಿಕ ಮೆರೆಪಿನ ಪುಣ್ಯದ ಬೀಡು. ಕುಟುಂಬದ ಪ್ರಧಾನ ದೈವವಾದ ಮೆರೆಯೊಂದುಪ್ಪಿನ ಪಂಜುರ್ಲಿ ದೈವದ ಬಗ್ಗೆ ಇನಿತ್ತ ವಿಡಿಯೋಡಿಯಾನು ನಿಕ್ಲೆಗ್ ತೆರಿಪಾದು ಕೊರ್ಪೆ ದಯಮಲ್ತ್ ಈ ವಿಡಿಯೋನು ಅಕ್ಕೇರಿ ಮುಟ್ಟತೂದು ನಿಕ್ಲೆನ ಅಭಿಪ್ರಾಯನು ಕಾಮೆಂಟ್ಸ್ ದ ಮುಖೇನ ತೆರಿಪಾದು ಕೊರ್ಲೆ. ಎಂಕ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜರ್ನ ದಯಮಲ್ತ್ ಸಬ್ಸ್ಕ್ರೈಬ್ ಮಲ್ತ್ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುಲೆ. ಗಟ್ಟದ ಬರಿಟ್ ಬದುಕೊಂದಿತ್ತಿನ ಕಾಳಿ ಬೊಕ್ಕ ಗುಜ್ಜರೆ ಪನ್ಪಿನ ರಡ್ಡ್ ಪಂಜಿಲೆಗ್ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವರನ ಆಶೀರ್ವಾದಡು ಒರ್ಂಬ ಕಿನ್ನಿಲೆನ ಜನನ ವಾಪುಂಡು. ಆ ಒರ್ಂಬ ಕಿನ್ನಿಲೆಡ್ ಒಂಜಿ ಕಿನ್ನಿದ ಪೊರ್ಲುಗು ಮನಸೋತಿನ ಪಾರ್ವತಿ ದೇವಿ ಆ ಪಂಜಿದ ಕಿನ್ನಿನು ಕೈಲಾಸಗು ಪತ್ತೊಂದು ಪೋಪೆರು. ಆ ಪಂಜಿದ ಕಿನ್ನಿ ಕೈಲಾಸದ ಉದ್ಯಾನವನಟ್ಟು ಒಟ್ರಾಸಿ ಬಲಿತೊಂದು ನಲಿತೊಂದು ಉದ್ಯಾನವನನು ಆಳು ಮಲ್ತು ಪಾಡುಂಡು. ಆತಾನಗ ಕೋಪ ಬತ್ತಿನ ಪರಶಿವ ದೇವೆರು ಆ ಕಿನ್ನಿಗ್ ಕೋಪಡು ಆಕ್ನಗ ಆ ಪಂಜಿದ ಕಿನ್ನಿದ ಜೀವ ಪೋಪುಂಡು. ಇಂದೇನು ತೂಯಿನ ಪಾರ್ವತಿ ದೇವಿ ಆ ಪಂಜಿದ ಕಿನ್ನಿನು ಜೀವ ಮಲ್ತು ಕೊರಡು ಪಂಡದು ಅಟ ಮಲ್ಪುನಗ ಪರಶಿವ ದೇವೆರು ಆ ಪಂಜಿದ ಕಿನ್ನಿಗ್ ಮರುಜೀವ ಕೊರ್ಪೆರು. ಮರುಜೀವ ಪಡೆಯಿನ ಆ ಪಂಜಿದ ಕಿನ್ನಿ ದೈವತ್ವನು ಪಡೆದು ಶಿವ ಪಾರ್ವತಿನ ಅಪ್ಪನೆ ಪ್ರಕಾರ ಭೂಲೋಕೊಡು ಧರ್ಮನು ರಕ್ಷಣೆ ಮಲ್ಪೆರೆ ಬೋಡಾದು ಪಂಜುರ್ಲಿ ದೈವ ಪನ್ಪಿನ ಪುದರ್ಡ್ ಭೂಲೋಕೊಡು ನೆಲೆಯಾದು ತುಳುನಾಡುದ ಕಾರಣಿಕದ ಶಕ್ತಿಯಾದು ಧರ್ಮೊಡು ನಡಪುನಕ್ಲೆನು ಕೈನು ಪತದು ನಡಪಾದು ಕುಟುಂಬದ ಪ್ರಧಾನ ದೈವವಾದು ತುಳುನಾಡುದ ಮಾಮಲ್ಲ ಶಕ್ತಿ ಪನ್ಪಿನ ಪುಗರ್ತೆನು ಪಡೆಪುಂಡು. ನನ್ನಲಾತ್ ಕಾರಣಿಕದ ದೈವಳೆನ ಮಾಹಿತಿ ನನ್ನ ದುಂಬುದ ವಿಡಿಯೋಲೆಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕರಿಗೂ ಸೊಲ್ಮೆಲು.